Jai poraicha podiganda poi. Hi friends, welcome back to my YouTube channel. Encholla maatella sokella kandene ennuve ye pura nanalena channel subscribe maldichara subscribe malple konande ee video show maltondille nikina pura support mast bola nanalat maltondillar bokina kanda enante kundu pura ittade kada school pona pura dettu parte ulay potunu kanda bus alla jor bartande ee tundidunala pura chandi apnate ekoskara next day ಮಾಡ್ಕೊಂಡು ನೀನರ ಪೂರ ಕಾಲೇಜ್ ಇರುತ್ತೆ ಈಗ ಕಿಕ್ಕಿರಿ ಹಾಕೊಂಡು ಪೂರ ಪಿರಲು ಒಂದಿತ್ತಂಡು ಊಟಾರೆ ಇಂಕ ಖಾಲಿ ಖಾಲಿ ಬೋರ್ಡ್ ಏಕೆ ಅಜ್ಜಿ ಅನ್ನ ಗೊಬ್ಬನ ಲಂಚೇನೆ ತಿರ್ತೆ ದುಂಬು ತಿರ್ತೆ ಪಿರಲು ಒಂದಿತ್ತಂಡು ಅವೇನಾಗುತ್ತೆ ಗಡಿ ಗಡಿ ಬರ್ಕೊಂಡು ಇಡೀ ಇಲ್ಲದ ಹೊತ್ತುಕೊಂಡು ಈಗ ಹಿಂಗೆ ತೂದು ತೂದೆ ಸಾಕ ಒಂದಿತ್ತೇನೆ ಅದಕ್ಕೋಸ್ಕರ ಹಿಂಗೆ ಎತ್ತದು ಕಬಡ್ದಾಗುತ್ತೆ ಗೊತ್ತಿರುತ್ತೆ ಅಯ್ಯಪ್ಪ ಮನಸ್ಸು ಹಾಕೊಂಡು ಬೋರ್ಡ್ ಮುಂಚೆ ಆ ಟೈಮ್ ತೆತ್ತುಕೊಪ್ಪು ನಿಜನ ತೆತ್ತುಕೊಳ್ಬೇಕು ಇಜ್ಜಿಂದ ಇಜಿನ ಹೋಗಿ ಗಾಡಿ ಇಪ್ಪಲ್ಲ ಟೈಟಾಗಿ ಹೋಗೋ ಒಂದಿಪ್ಪೆ ini pura jianna school pona panna dress ancha atare inche ಮಾಡ್ತಿದೀಯ ನನ್ನ ಅಡಿಗೆ ಮಲ್ಪನೆ ಕೆಲಸ ಎನ್ನೈತೆ ಪಕ್ಕಿದ ಪೂರ ಮೊಬೈಲ್ ತಿರ್ಕೊಂಡು ಹೊರ ವಿಡಿಯೋ ಮಾಡ್ತಾ ಕುಟ್ಟುದು ಕಂಕನೆ ಪಾಂಡು ಅಡೆ ಕತ್ತಲೆ ಹಾಕ್ನತೆ ವಿಡಿಯೋ ಆಯ್ತು ಕೂಡ ಕುಟ್ಟು ಒಂದುಂಡು ಇತ ಕಟ್ ಮಾಡ್ತಿಜಂಡ ನಿನ್ನ ಕೂಡ ಕಂಕನೆ ಮಾಡ್ತಾ ಕುಟ್ಕೊಂಡು ಯಾಕಂದ್ರೆ ಅದನ್ನ ಏರೋ ಏರೋ ಅಲ್ಲ ಅಂತ ಅಡಿಟ್ ಬರ್ತದೆ ಕೂಡಲೇ ಇತ್ತಲ್ಲ ಅಂಚೆನೆ ತಿರ್ಕಡೆ ಫೋನಾಗ ಟ್ಯೂಷನ್ ಕ್ಲಾಸಿಗೆ ಬಿಟ್ರೆ ಫೋನಾಗ ಇದು ಕೂಡ ಕಂಕಡೆ ಮಾಡು ಹೊರ ತೂದುಕೊಂಡು ಈಗ ಟ್ಯೂಷನ್ ಕ್ಲಾಸಿಗೆ ಫೋನಾಗ ಲಂಚೆನೆ ಒಂದು ನಾಯಿ ಅಲ್ಪ ಕುಲು ನಿತ್ತಣೆ ಮಿತ್ತು ಇಂಕ್ಲೆ ತಿರ್ತು ಬಾರಿತ್ತೇನೆ ಇಂಕ ನಾಯಿ ತುಂಡು ಮುಂದೆ ಪೋಡಿಗೆ ತಿರ್ತು ನಾಯಿಗೆ ತಿರ್ತು ಇಂಕ್ಲೆ ತಿರ್ತು ಬಾರಿತ್ತೇನೆ ನಾಯಿ ಅಲ್ಪ ಅಡ್ಡ ಒಂದು ತಿತ್ತಂಡು ಯಾನ್ ಶೂ ಮಂಡು पंडे पण लक्काय लक्की पोयची लक्क पो वंडते अप पोंडो ऐके अंजी अंड वंडंದು ವಲ ನವನ ಊರ್ದ ನಾಯ ದಿಪ್ಪ ತುರು ಅರ್ಥ ಅಂದು ಎಂತ ಒಂದು ಪಕ್ಕಿಲ್ಲ ತುಲೆ ಎಂಚೆನಿತ್ತೆ ಲಕ್ಕೊಂದು ಎತ್ತಿಜ್ಜ ಕೈಟ್ ಕೊಡೆಟ್ಟು ಪೂರ ಇಂಚ ಮಲ್ಕೊಂಡಲ್ಲ ಲಕ್ಕ ಪೋ ಬಂಡಿ ಪಕ್ಕ ಪೋನ್ ವಲ ಊರುಟ್ಟು ಬೈದನೆ ದಂಡ ಹಿರೇ ಗೊತ್ತುಂಡು ಎಂಚ ಪೂರನ್ನು ಸೆಟ್ ಮಾಡ್ತಿದ್ದೆ ಇದು ಬುಕ್ಕ ತಿಪ್ಪೆ ನಾನು ಈಗಲೇ ಜನಕ್ಕೆ ಬರಾರ ಕೊಡ್ತಂತಲೇ ಮಧ್ಯಾಹ್ನದ ಕೊಡ್ತಾನೆ ಬರೇ ವಿತ್ಯಾನ ಎಂಚ ಬರೆದು ಕೊರಿ ಅಂಚೆನೆ ಆಂಡ್ ಬರೀ ಸೋಕ್ ಬರೆಯೋ ಏನು ಬೊಕ್ಕ ತುಪ್ಪ ಇತ್ತು ತುಪ್ಪ ಮೊಬೈಲ್ ತೊಗೊಂಡಿತ್ತು ಅದಕ್ಕೆ ಜೇತಿನಲ್ಲಿ ಕಿಡಿ ಮಾತ್ರ ಇತ್ತಂದು ಗಂಟೆ ರೂಪಾಯಿ ನಾನು ಇರತ್ತೈ ನಾನು ನಿಮಿಷ ಒಂದು ಜಲ್ದಿ ಇರುತ್ತೆ ಟೆನ್ಷನ್ ಇಜ್ಜಿರೆ ಬಂಡ ಅಕ್ಕ ಬರ್ತಾರೆ ಆದ ನೋಡ್ಬಿಡತ್ತೆ ಹೋಗ್ತಾನೆ ಹೊತ್ತಿನ ಮಿತ್ತಂಡು ಜತ್ತಂಡ ಗಟ್ಟಿಡ ಮಾತ್ರ ಬರ್ತದೆ ಅಡ್ಡವ್ರಿಗೆ ಮಿತ್ರ ಲಕ್ಕಿಂದಲ್ಲ ಎಂಚ ಮಾಡ್ತಾರೆ ಅಂತ ಕರೆ ಪೂರನ ಟಾಪ್ ಮಂಡ ಪೂರ ಅಂಚ ಬಂದೆ ಚಿಕ್ಕದಲ್ಲಿ ಜಿ ಅನ್ಬೇಕು ಅವ್ರು ತಿನ್ನೋಳು ఆయన గొప్ప పని చేయడానికి గొప్ప గిఫ్ట్ నవ్వులు చెప్పారా అని వేరుకోదు ಶಾಲೆ ಗೊರಾಣಚ್ಚರಿ ಏನಂತೆ ಅಂತ ಎಂತಷ್ಟಕ್ಕೆ ನೆಟ್ಟು ಇತ್ತು ಸಾಧಾರಣ ಸಮಯ ನಾನು ವರ್ಷ ನಾವು ಬರ್ತಾನೆ ಇಲ್ಲೇ ಸ್ಟಿಕ್ಕರ್ ಕಂಡಿದ್ದು ಅದರಿಂದ ಈಗಿದ್ದ ಮೋನೆಗೂ ಈಗ ನಮ್ಮ ಸ್ಟಿಕ್ಕರ್ದಿಂದ ಮೋನೆ ತೂವಣ ಆಗಿದೆ ಯಾಕೆ ಮಸ್ತ್ ಇಲ್ಲೇ ಸ್ಟಿಕ್ಕರ್ ಇದ್ದು ಇಲ್ಲೇ ನಮ್ಮ ಮೋನೆಗೆ ಸರಿ ಇರೋದು ಇಕಡ್ಲೆ ಅನ್ನ ರೈನ್ ಕೋಟ್ ಓದಿತ್ತೆ ಈಗ ಕೊಡೆಟ್ ಓರಿ 2 ಜನ ಬರ್ತಾರೆ ಮುಕ್ಕ ಜಿ ಅನ್ನ ಯೂನಿಫಾರ್ಮ್ ಚಂಡಿ ಅಪ್ಪನಿಗೆ ಮತ್ತೆ ಬರ್ಸ ಬರೋಂದಿಜ್ಜಿ ಇತ್ತಂಜಿ ಬರ್ಸದಾದ ಅನ್ನು ಗೊತ್ತುಜ್ಜಿ ತುಂಬಿಪ್ಪುಂಡು ಹೊರಾನೆ ಬರ್ಸ ಹಾಕ್ಕೊಂಡು ಈಸಿದ ಬಾಕಿಲ್ ಪಾಡ್ತೇನೆ ತುಪ್ಪೆ ಬಾಕಿಲ್ ಪಾಡ್ದೆ ಪೂರ ಜೆಪ್ಪುನಿ ಅನ್ನು ಬಾಕಿಲ್ ಪಾಡ್ದೆ ಹಾಲು ಕೊಡ್ತು ನಾನು ಹೇಳ್ತಾರಲ್ಲ ಎಡ್ಡೆಕ್ಕಾದೆ ಆ ಫ್ರೆಂಡ್ಸ್ ನನ್ನ ಬೊಕ್ಕ ತಿಕ್ಕುವೆ
ಜಿಯಾನನ್ನು ಸ್ಕೂಲ್ ಉರ್ದ್ಲೆತ ಆಗ್ತದೆ ಟ್ಯೂಷನ್ ಬಿಡ್ದು ಬತ್ತೆ ಇತ್ತೆ ಬರ್ತದೆ ಅಂತ ಕ್ಲೀನ್ ಮಾಡ್ಕೊ ಬಂದು ಅಡಿಗೆ ಎಲ್ಲ ಆಗ್ತಿச்சு ನಾನು ಅವ್ರ ಅಡಿಗೆ ಐದು ತುಂಬು ಇವರು ಪುಸ್ತಕ ಇಂಕ್ ಅರ್ಧ ಟ್ಯೂಷನ್ ಪೋನ ಲೇಟ್ ಆಗ್ತದೆ ಇನ್ನೆಲ್ಲ ಲೇಟ್ ಆಗ್ತದೆ ನಾನು ಟ್ಯೂಷನ್ ಬಿಡ್ದು ಬಂದ ಅದಾದ ಪಂಡ ಈ ಪೂರ ಪುಸ್ತಕದ ರಾಶಿ ಉಂಡತೆ ನಾ ಇಟ್ಟು ನಾನು ಟ್ಯೂಷನ್ದ ಬುಕ್ ಪೂರ ಮಿಕ್ಸ್ ಹಾಕೋನು ಹೆಂಗೆ ನಾಡು ಹಾಕೋನು ಮುಂಜಿದ್ದು ಪುಸ್ತಕ ಇನ್ನು ಪೂರ ಬರೆದಾತನ ಪುಸ್ತಕ ನಾನೇನು ಒಂದೇ ಗೊಚ್ಚನ್ನ ಪುಸ್ತಕ ಪೂರ ನಿತ್ತು ಪಾಲು ಕೊಡ್ತೈತೆ ಪೂರ ಗೊಚ್ಚು ಒಟ್ಟಿಗೆ ಅಂದು ಅರ್ಧ ಒಂದು ಪುಸ್ತಕ ನಾನು ಟೆಂಕ್ ಲೇಟ್ ಹಾಕೋಣ ಅರ್ಧ ಮಸ್ತಿ ಇರ್ತದೆ ಬರ್ತದೆ ಮನ್ಪಂದು ಕುಂದುಚೆ ಇನಿದಾದ ಮಸ್ತಿ ಮತ್ತೆ ಬಂಡ ಸ್ಕೂಲ್ ಬರ್ತದೆ ಇಂಕ ಸುರುಕೊಂಡು ಚಾಮಂತ ಪರಡತ್ತೆ ಅಂಚೆ ಚಾಮಂತ ಪತ್ತಂಬತ್ತದ ಮುಲ್ಕುಲ್ದಿತ್ತೆ ಪತ್ತ ಬಂದ ಅವಾಗ ಒಂದು ಎರಡು ಮುಕ್ಕುಲು ಪರ್ತ ಹತ್ರ ನೀರ್ಜಿಂಜಾರ ಬಂಡೆ ನೀರ್ಜಿಂಜಾರ ಕೊಯ್ಯಾನು ಅಂಚೆ ದೀದ್ ಚಾಮೂಲ್ ದೀದ್ ನೀರ್ಜಿಂಜಾರ ಬಂಡೆ ಚಾಲ್ ಮಲ್ಪರ ಅಂತ ಇತ್ತು ಪೋನಾಗ ಇರಬತ್ತು ತೂಪೆ ಇನ್ನು ಚಾಕ್ ಚಕ್ಕುಲಿ ಬಿಸ್ಕಿಟ್ ಚಿಪ್ಸ್ ಪೂರ ಪಾಡ್ದಿತ್ತೆ ಆಯ್ ಒಲ್ಲಿ ಎಣ್ಣೆನ ನಾಯಿನ ಮಮ್ಮಿ ಕೂಲಿಚ್ಚಿಂದು ಅಗ್ಗೆರ ನಿಮ್ಮ ಆಪುಜಿಂದು ಎಣ್ಣೆನ ಪಣ ಏನು ಬನ್ನಿ ಅಂತ ಹಾಕಂತ ಚಾಟ್ ಬೊಲ್ದುಲು ಪಾಡ್ದಿದ್ದೆ ನಾನು ಗೊತ್ತಿದ್ದೆ ಅಷ್ಟೆಲ್ಲ ಚಾಟ್ ಒಟ್ಟಿಗೆ ಇಲ್ಲ ಒಟ್ಟಿಗೆ ಪರ್ಲೆಕಲ್ಲ ಹಾಪನಂತೆ ಪಂಗೆ ಎಂದೆ ನಾನು ದಾಡನ್ನು ಗೊತ್ತಿಜ್ಜಿ ಪಣ ಯಾನ್ ಎನ್ನು ನಂಚ ಈಗ ಇಂಟೂದು ಕೋಪಲ ಬರಂದಿತ್ತಡು ಪಂಡ ಆತ್ ಮಸ್ತಿ ಒಂಜಿ ಕಂಡದೆ ಚೂರು ಗೇದು ಹೋತನ ಹತ್ರ ಪಿರವನ್ನಾಗಿ ನಾನು ಕಿತಾಪತಿ ಮಾಡ್ತು ಬಿಟ್ಟೆ ಕೋಪಲ ಬರೋಂದಿತ್ತಡು ಇಂಚಿರ್ದು ತೆಲ್ಪರ್ಲ ಬರೋಂದಿತ್ತೇನೆ ಪೂರ ರಾಶಿ ಬರ್ತಿತ್ತು ಚಾತ ಉಲೆ ಅವಳ ಪಾಡ್ದು ಮನ್ಪಂದಿತ್ತು ನೆನ್ ಬರ್ತು ತೂನಾಗ ಜೋರು ಮಲ್ಪಲೆ ಕಲಿತಿ ಟ್ಯೂಷನ್ಗೆ ಹೋಗೋಣ ಕೊಟ್ಟಾತ ಇದಕ್ಕೋಸ್ಕರ ಆ ಟೈಮ್ ಮುಡಿ ಜೋರು ಮಲ್ಪನ್ನ ಬೊಕ್ಕ ಟ್ಯೂಷನ್ಗೆ ಹೊರ ಕಿಕ್ಕಿದ್ ಮಲ್ಪೆ ಬೊಕ್ಕ 1 ಗಂಟೆ ಆ್ಯನ್ ಸಮಾಧಾನ ಮಾಡ್ತೇವೆ ಕುಲ್ಲೋಡು ಹಾಕ್ಬಿಡು ಅಂಚ ಒಂಚ ಅದು ನಾನು ಪೂರ ಆಂಡಿ ರೆಡಿ ಆದ ಅನ್ನಂಗ ಮಮ್ಮಿ ಒಂಚೂರು ಗೊಬ್ಬೆ ಬಂಡೆ ಅವು ಬಂಡೆ ಈ ಗಾಡಿ ತಿರ್ಗೋ ನಿತ್ತೆ ಸುತ್ತು ಹೌದು ಏನೇ ಗೊತ್ತೇ ನಮ್ಮಂತೆ ಒಂದು ಗಾಡಿ ಇಂಚ ಪಲ್ಟೆ ಆಯ್ನಿ ತಾಗದಿಜ್ಜಿ ದಾದನ ಒಂದು ಎಟ್ಟೆ ಆಂಡಿಜಿ ನಾವು ಒಂದು ಕುಲ್ತೊಂಬೋದು ದಾರಿ ಇರ್ತದೆ ಅಂಚ ಪೂರ ಮಸ್ತಿ ಆದ ಪೋನಾಗ ಇನ್ನು ಇರುವ ನಿಮಿಷ ಲೇಟ್ ಅನಿಸ್ತು ಟ್ಯೂಷನ್ ಈಗ ನಿಮ್ಗೆ ಟೈಮ್ ಹೋಗೋದಿತ್ತು ಅಂಚ ನಾನು ಗುರ್ತು ಬರ್ತದೆ ಮುಂದೆ ಕೆಲಸ ಮಾಡ್ಕೊಂಡು ಈಜಿಂದ ಕೂಡ ವೆಯ್ಟ್ ಮಾಡಿದ್ವಿ ನೀವು ಪೂರ ಫ್ರೀ ಅಂಡ ಅಂಚ ಮೂನರ ಬುಚ್ಚನ್ನ ಪೂರ ಬೇತೆ ದೀಪೆ ಬೋರ್ತನ ಪೂರ ಬೇತೆ ದೀಪೆ ಅಡಿಗೆ ಎಲ್ಲ ಆಗ್ತಿಸಿ ಬೈಯದ ಅಡಿಗೆ ಅದ ಒಂದು ಸ್ಪೆಷಲ್ ಇನ್ನು ಅಡಿಗೆ ಅವು ಈ ವಿಡಿಯೋಡ್ ಬರ್ತಿದ್ವಿ ನೆಕ್ಸ್ಟ್ ವಿಡಿಯೋಡ್ ಪಾಡುವೆ ತೂಕ ಯಾನ ಫಸ್ಟ್ ಟೈಮ್ ಮಲ್ತೊಂದಿಲ್ಲ ತಿಂದ್ರಲ್ಲ ತಿಂತಿಜ್ಜಿ ಅಲ್ಲಿತ್ತೆಲ್ಲ ತಿಂದ್ರಲ್ಲ ತಿಂತಿಜ್ಜಿ ಮಲ್ಪರ್ನ ಬಂದಿಜ್ಜಿ ತೂಕ ಎಂಚ ಹಾಕೊಂಡು ಬಂದಲ್ಲಿ ಎಲ್ಲರ ವಿಡಿಯೋ ತುಳಿ ಇನ್ನ ಬಂದ ಚಿತ್ತ ದಾದ ಮೂಲು ಆತ್ ಬಿಡಪ್ ಕೊರೊಂದಿಲ್ಲ ದಾದ ಅಂಚ ಒಂದು ಪೂರ ಕೊಚ್ಚನ್ನ ಪುಸ್ತಕ ಬೋರ್ತನ ನದಿಯಿಂದ ಕೂಡ ಎಂಕೆ ಬಣ್ಣ ಹಾಕೊಂಡು ಒಂದು ಪೂರ ತುಂಬುದ ಪೂರ ಟ್ಯೂಷನ್ದ ಬುಕ್ಕೊಂಡತ್ತೆ ಅವು ಅಣ್ಣ ಈ ಪುಸ್ತಕವನ್ನು ತೊಟ್ಟೆ ಪಾರ್ದು ಬೇತದ್ದು ದೀಪೆ ಒಂದು ಕೂಡ ಅಲ್ಕನಿದೆಯನ್ನು ಕೂಡ ಇತ್ತವಲೇ ಹೋಗ್ನ ಇದಕ್ಕೋಸ್ಕರ ನಿಂತಿದ್ದು ಗುಡ್ನಿ ಈಗ ಮೀನು ತಿಂದು ಕೆಲದಾಗಲೇ ಇಲ್ಲದ ಮೀನು ವಾರ ಇಷ್ಟ ಹಾಕೊಂಡು ನೀರದ ಕಲ್ಲರೆ ಪೂರ ಚೇಂಜ್ ಮಾಡ್ತಾ ಮಾಡ್ತೇವೆ ಪಕ್ಕಿಲು ಮೂಲಲ್ಲ ಮುರನೆಯವರ ಪಂಡಜ್ಜಿ ಅನ್ನ ಪುಪ್ಪಡೆ ಅನ್ನ ಪಕ್ಕಿಲೇನು ಪೂರ ಪಿಡಂತಿಲೆ ಬಂದು ಇದೇ ಪಂಡ ಆಯ್ತಾ ಫುಡ್ ಪೂರ ಉಲ ಎದಿರ್ಕೊಂಡತ್ತೆ ಇದಕ್ಕೋಸ್ಕರ ಕಿತ್ತೆ ಬೊಚ್ಚಿ ಬಂಡೇರು ಕುತ್ತುಜಿ ನಾನು ಏಪ ಪಿದಾಯ ದೀಪೇರಿಂದು ಬತ್ತು ನಾಳು ಬಾಕಿಲ್ಲದೆ ಇಚ್ಚಿದ್ದೆ ಬಾಕಿಲ್ಲ ಅಂಚೆನುಂಡು ಒಂದು ಬಾಕಿಲು ಇತ್ತೆ ಒಂದು ತುತ್ತು ದೀಪ ಬೊಕ್ಕ ಕೂಡ ಪಾಡ್ದು ಇಂಕ ಅಡಿಗೆ ಪೂರ ಮಲ್ತೊಂದು ಇಪ್ಪುನಾಗ ಏನು ಬಾಕಿಲ್ ದೀಪ ಹೆಚ್ಚಾದ ಅದ ಒಂಜಿ ಜಿಯಾನ್ ಮುಲ್ಪಿದ ಇಪ್ಪೆ ತೇನಾಂಡಲ್ಲಿ ಕಿತಾಪತಿ ಮಲ್ತೊಂದು ಇಪ್ಪೆ ಬಂದು ಮುಲ್ಪೆ ಏನ ಪಂಡ ಸ್ವಿಚ್ ಬೋರ್ಡ್ ಪೂರ ತಿರ್ತಿಪ್ಪುನದೆ ಈಗ ಕೋಡಿಗೆ ಹಾಪುನು ಸ್ವಿಚ್ ಬೋರ್ಡ್ ಅಂತ ಕೆಲಸ ಪೂರ ಇಪ್ಪುನು ಜಿಯನ್ನ ಇದಕ್ಕೋಸ್ಕರ ಅಂತ ಫ್ರೆಂಡ್ಸ್ ಇನ್ನಿತ್ತ ಇಲ್ಲಿಯ ವೀಡಿಯೋ ಖುಷಿ ಆಗ್ಬುಂಡು ಡೈಲಿ ವೀಡಿಯೋ ಮಲ್ಪಗ ಅಂದ ಹಾಕೊಂಡು ಒಂಜೊಂಜಿ ಸಬ್ಸ್ಕ್ರೈಬರ್ ಪಂಪನೆ ಇರಲ್ಲ ಹಿಂಗೆ ಸಪೋರ್ಟ್ ಮಲ್ಪನಾಗ ಒಂದೊಂದು ಜನ ಹೆಚ್ಚು ಅಂತ ಬಂದಾಗ ಏನೇನು ಡೈಲಿ ವೀಡಿಯೋ ಪಾಡ್ಗ ಅದೇ ಪಂಡ ಪಂಡ ಏನಲ್ಲ ಅಂತ ಇಷ್ಟ ಮಲ್ಪನಾಕಲು ಇರತ್ತ ಬಂದು ತೂಂದುಲ್ಲ ಎಡ್ಡೆ ವೀಡಿಯೋ ಮಲ್ಪಾರ ಏನಾದ್ರು ಏತಾಪನಾತ್ ಮಲ್ಪುಗ ಬಂದು ತೂಕ ಏನಾಪುಂಡು ಬಂದು ಅಂಚ ಒಂಜಿ ದಿನ ವೀಡಿಯೋ ಪಾಡ್ಡ ಬುಂಡ ಮಸ್ತ್ ವ್ಯೂಸ್ ಪೋಪುನಲ್ಲ ಕಮ್ಮಿ ಆಪುಂಡು ದೇ ಪಂಡ ಗೊತ್ತಾಪುಜತೆ ಮುರಂದ ವೀಡಿಯೋ ಎಲ್ಲ ಬಂದಿತ್ತೆ ವ್ಯೂಸ್ ತಾತ್ರನೇ ಎನ್ನ ಇತ್ತು ಪಿರವರಿನಿಯ ಅನ್ನಂದು ಅಂಚ ತೂಪ ಏನಾದ್ರು ಏತಾಪುಂಡು ಆತು ವೀಡಿಯೋ ಪಾಡೊಂದಿಪ್ಪೆ
ಅಂಚ ನಿಕ್ಕಲು ಇಂಚೆನೆ ಸಪೋರ್ಟ್ ಮಲ್ಪಲೆ ನೆರ್ದು ಜಾಸ್ತಿಯೇ ಸಪೋರ್ಟ್ ಮಲ್ಪಲೆ ನನ್ನ ಆತನಿಕ್ಕೆಲ್ಲ ಸಪೋರ್ಟ್ ಹೆಚ್ಚದನ ಅಗತ್ಯ ಉಂಡು ಇಂಕ್ ಅಂಚ ಇನ್ನು ತೆಲ್ಲಿಯ ವೀಡಿಯೋ ನೀಡೆಗೆ ಏನು ಮಲ್ಪೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ ಆತನೆಟ ಮಾತೆರೆಗ್ಲ ಬಾಯ್ ಬಾಯ್.